ದಾದನ ಕತ್ತಿ ಬೋಂಡ ಬೊಕ್ಕ ಬೊಲ್ಲ ಇರ್ಕಂದೆ ಕುಲ್ಲುವೆ ತೋಟಾಗ ಮಾತ ಇದ್ದೀನಿ. ಇತ್ತೆ ಕಟ್ಟಪುನಿ ನಂಬರ್ 1 ಆ್ಯಂಡ್ ಇದೆ ಕಟ್ಟಪುನಿ ನಂಬರ್ 2. ಹಾಂ ಭಯ್ಯ ಭಯ್ಯ ಕೈಯ ಕೈಯ ಭಯ್ಯ. Deton, deton. Ang kain natin. Taas para pila ka malbli. ನಮಸ್ಕಾರ ನಮಸ್ಕಾರ, welcome to Manish Shetty vlogs. ಎಂಕುಲು ಇತ್ತೆ ದೂರ ಹೋದಿಲ್ಲ ನಮ್ಮ. ಹಾಂ ಹೋಯ್ತಿ. ಹಾಂ ಎಂಕುಲೊಂಜಿ ಕಟ್ಟಪುನಿ ಕಟ್ಟಪುನಿ ಆತ ಪನ್ಪಿನಿ. ಹಾಂ ಕಟ್ಟಪುನಿ ಕ್ಲೀನ್ ಮಲ್ಪರೆ ಪೋಂದಿಲ್ಲ. ಅಣೆಕಟ್ಟು ಅಣೆಕಟ್ಟು ಸಣ್ಣ ಕಟ್ಟು ತಿಗಲ್ದ ಅಟ್ಟು ಏತ್ ಜನ ಉಲ್ಲ ತುಲೆ 5 ಜನ ಉಲ್ಲ. ಬತ್ತನಾ? ಎಸ್ ಸೂಪರ್ ತುಲೆ. ಎಸ್ ಎಂಕ್ಲೆ ಎಲ್ಲ ಎಂಕಲ್ಲ ಕೆಸರಡೊಂಜಿ ದಿನ ಉಂಟು ಮುಲ್ಪ ಉಪ್ಪಿರ ಕೊಂಡೇರ ಬೆಟ್ಟು. ಓ ಹೋ ಹೋ ಅಣೆಕಟ್ಟು ನೋಡಿ, ಸಣ್ಣ ಕಟ್ಟು ತಿಗಲ್ದ ಕಟ್ಟು. ಒಂದೇನಾ ಒಂದೇ ಕ್ಲೀನ್ ಮಾಡಿ ಬರೋದಾ ನೋಡಿ ಮೆಲ್ಲ. ಯೋಬ ಏತುಂಡಿಯೋ ಗುಂಡಿಂಡ ಮೆಲ್ಲ ಪಂಡ ಎಂಕ್ ಬಾರಿ ಅಭ್ಯಾಸ ಇಜ್ಜಿ ನೆಟ್. ಏ ಮೀನ್ದಾರೇರೆ ಗೊತ್ತು ನೆಟ್ ಗೊತ್ತನಾ? ಮೆಲ್ಲ ಮೆಲ್ಲ ಜಾಗ್ರತೆ ಜಾಗ್ರತೆ ಏನಾತು ಜಾಗ್ರತೆ ಒಂದು ನೆಡ್ಡೆ ಅಂತ ತೋಜುನು ಭಯ್ಯ. ಓ ಮೆರಗನ್ನ ಅಭ್ಯಾಸ ಒಪ್ಪಾತ ನೆಟ್. ಪೆಲಕಾಯಿ ಮಾತಾಡಿ ಮೂಲು ಪೆಲಕಾಯಿ ಉಂಟು ಎಂಕ್ಲ. ಗೈಸ್ ಮೆಲ್ಲ ಏ ಗ್ಲಾಸ್ ಮಾತಪ್ಪ ಮೆಲ್ಲ ಏ. ಮೆಲ್ಲ ಮೆಲ್ಲ ಏ. ಯಾನೇ ಬುಕ್ಕೇಲೆ ಎನ್ನೇರ್ದು ಮಲ್ಲ ಎಮ್ಮ ಬುಕ್ಕೇಲೆ ಆತ್ ಬೇಗಡೆ ಪೋಂದ ತಾವು. ಮೆಲ್ಲೆ ಎಂಚೆತ್ತು ಎಂಚಾಯ್ ಒಲ್ಲ ಬಿಯರ್ದ ಬಾಟ್ಲಿ ಮೀನು ತಿಕ್ಕಣ ಮಿತ್ವಲ್ಲ ಸಾಯಿ ಬೇರೆ ಕಾಪುನ್. ಕೈ ಕೈ ಮೆಲ್ಲ ಗುಂಡಿಂಡ ಅದ ಇಂಚಿದ ಫ್ರೆಶ್ ಉಂಡು ಮಾರೆ ನೀರು ಅಂಚಿದ ತುಲೆ ರಸ್ನದಲ್ಲ ಕಾತು ನಾವು. ಗೋಣಿ ಬರೋ ದೀತರ ಪಾರ್ದಿರತ ಜೋಕುಲ ಪ್ಯಾಂಪಸ್ ತೆಕ್ಕೋರ ಮುಲ್ಪ. ಪೋಯ್ಸದ ಬಾಕಿ ಉಂಡಾ? ಸಯನ ಆತು ಮುರ್ಕಿ ಮಾರಲ್ಲ. ಇಂಚ ಬರಿ ಇಲ್ಲದಲ್ಲಿ ಪಿತ್ತನ ಕ್ಲೀನ್ ಮನ್ಪೆ ಮತ್ತೆ ಯಾನು ಬಾರಿ ಧೈರ್ಯದ എനിക്ക് ಜಪ್ಪುಜಿ ಬೋಡಿಗೆ ಅಪ್ಪಂತೆ ಹಾಗೆ ಜತ್ತಿ ಜಾನ ಆತಿ ಅದ ಸರ್ವಿಸ್ ವೈರ ಬೂರ ಮಾರೆ ಆತ್ಮಲ್ಲ. ಏ ಮೆಲ್ಲ ಮೆಲ್ಲ ಏ ಬೂರಲ್ಲ ಉರ್ಲು ಆಡ್ದಿಲ್ಲ ಕಾವು. ಅದ ಬಿಗ್ ಬಾಸ್ ಭಯ್ಯ ಹಾಯ್ ಹಾಯ್ ಅಂದ ಅಂದಿ ಬಾರಿ ಜಾಗ್ರತೆ ಸಣ್ಣ ಕಟ್ಟು ಅಣೆಕಟ್ಟು. ಹಾಂ ಕ್ಲಿಯರ್ ಗೈಸ್. ಕುಡ ಕುಡ ನಿಂಡು ತಿಗಲ್ದ ಅಟ್ಟ ಅಣೆಕಟ್ಟ ದಾದಾ ಅಣೆಕಟ್ಟು ಅಂಚ ಕೋಮಲ ಕಟ್ಟು ಪೀರು ಕಸಿ ಕಟ್ಟು ನಿಂಚ ಗುಜ್ಜು ಪೆಲತ ಮರಕಂದೆ ಅಂಚ ಪೆಲಕಾಯ ತಿನ್ನಿ ನಿಂಚ ಕಸಿ ಕಟ್ಟುತ್ತೀರಿ ತೊಟ್ಟೆ ನೀರು ಕಟ್ಟದ ಕಸಿ ಕಟ್ಟು ನಿಂಚ ದೇಪಣ್ಣ ನೀರು ಅರೆಗಲ್ಲ ನೀರು ಪೂಜೆ ತೈಕ್. ಎಸ್ ಗೈಸ್ ಹೊರಡುವ ಭಾರಿ ಬೋಡಿ ಎಂಗುಲನ ಸೆಕೆಂಡ್ ಕುಡುಂಜಾನೆ ಕಟ್ಟು ದೇಪಣ್ಣ ಮುಲ್ಪದ ಕ್ಲೀನ್ ಮಾಡ್ತೇರು ಪಂಡ ಯಾನ್ ಜಪ್ಪುಜಿ ದೇಪಣ್ಣ ಒಂಚೂರು ಬೋಡಿಗೆ ನೀರು ಬಂಡ ಅಂಚ ಇಲ್ಲಡ ಅಮ್ಮ ಪಿದಾಡ್ನಾಗ ಅಂತೆ ನೀರ್ದ ವಕೀಲ್ ಪೋಯ್ಡು ಜಾಗ್ರತೆ ಅಂಚ ಬೊಕ್ಕ ಅವು ಅತ್ತಂದೆ ಐತೆ ಅಣೆಕಟ್ಟು ಉಂಡು ಅಡೆ ಪೋಂದುಲ್ಲ ಎಂಕುಲು. ಓ ಏಲಕ್ಕಿದೆ ದೈ ಅವ ಇದು ಏಲಕ್ಕಿದೆ ದೈತುಲೆ ಎರೆಗೆಲ್ಲ ಬೋಡಿತಿನ ಬಲೆ ಇಡೆ. ಓ ಹೂವು ಮುಲ್ಪ ಬಾರಿ ಬಲ್ಲ ಬರ್ಸಾರ ಒಂದುಂಡು ಅಂಚೆಂಗ್ಲು ಕೊಡೆ ಬತ್ತೊಂದು ಬಿದಾರ್ದಿನಿ. ಇತ್ತೆ ಕಟ್ಟಪುನಿ ನಂಬರ್ 1 ಆಂಡ್ ಇತ್ತೆ ಕಟ್ಟಪುನಿ ನಂಬರ್ 2 ಅಡೆ ಪೋಂದುಲ್ಲ. ಬಾರಿ ಬಂಗೋಡುಲ್ಲ ಬಾರಿ ಬರ್ಸಲ ಬರೋದುಂಡು ಬನ್ನಿ ಬನ್ನಿ. ಪಂಡ ಒಲ್ಪ ಈ ತೋಟಡ್ ಒಲ್ಪ ಮಾತ ಈ ತೋಡು ಬೊಕ್ಕ ಕೆಲವರು ಗುವೆಲ್ ಮಾತ ಉಪ್ಪುನ ಇಬ್ರು ಬಜಿಲ್ ಮಾತ ಇಪ್ಪುನು ಮರಿಯಲ್ಲತೆ ಪಂಡ್ರೆ ಆಪುಜಿ. ಇಂಚ ಬಾರಿ ಬಂಗು ನಡ್ತೊಂದು ಬೋರ್ಡ್ ಆಪುಂಡು ಅಂಚ ಉಪ್ಪುನಗ ಕಟ್ಟಪುನಿ ನಂಬರ್ 2ಗು ರೀಚ್ ಆಯ. ಲೊಕೇಶನ್ ಕರೆಕ್ಟ್ ಇತ್ತು ನಾನು ಬಲ್ಲೆಡ್ ಮಾತ ಪೋಯ ಮಲ್ಲತ್ತು ಆ ಮಲ್ದಿ ಜನ ವೀಡಿಯೋ ಪುಲೆ ಗೈಸ್. ಓ ರಥ ರಥ ಹೂ ಪಂಡ ಒಂದು ತುಲೆ ರಥ ಪುಷ್ಪ ರಥ ಪುಷ್ಪ ದಾನೆ ಪುಷ್ಪ ಬೀಡಿ ಪೋತನ ಪುಷ್ಪ ಹೂ ಪುಷ್ಪ ಓಂಡ್ಯಾ ಆ ತುಲೆಂದೆ ಅಲ್ತ ನೀರು ಅಲ್ಲ ಅಲ್ತೆ ಮಡಲ್ ಮಾತು ಇಡೇ ಬೈದಿಂಗ್ಲ ಈಗ ದುಂಬು ರೀಚ್ ಆತ ಇಡೆ ಈಗಲೇ ಇಂಚ ಸೂಪರ್ ಅತೆ ಗೈಸ್. ಇತ್ತೆಲ್ಲ ಮಲ್ಪಡೆ ದಯಪನಾಗ ಆತ ಸೇರಿದನು ಬತ್ತದು ಇಕ್ಕಿ ಇತ್ತೆ ಒಂದೇನು ತೆಪ್ಪು ನೆಪ್ಪು ನಿತ್ತೆ ಆತ ಸ್ಟಾಕ್ ಆತನಿತ್ತೆ ಬಂಜಿಡ್ ನಮ್ಮ ತಿಂದು ಸಮ ಸ್ಟಾಕ್ ಆಪುಣತೆ ಅಂಚ ಸ್ಟಾಕ್ ಆತಂದು ಪಂಡ ಅಲ್ಪ ಪೂರ ಕ್ಲೀನ್ ಮಲ್ದಿರು ಮುಲ್ಪ ತೂಂಡ ಬೊಕ್ಕ ಬೊಲ್ಲ ಇರ್ಕಂದೆ ಕುಲ್ಲುಯ ತೋಟಾಗ ಮಾತ ಗೈಸ್. ಮುಲ್ಪ ತೂಲೆತ್ತೆ ಎಂಚ ಸೇರ್ದನು ಬತ್ತದಂದೆ ಇಂದಿಂಗ್ಲಿ ಚಾಲೆಂಜ್ ಉಂಡು ಎಂಕಲ ಬಾಯ್ಸ್ ಚಾಲೆಂಜ್ ಉಂದು ನಮಕ್ ತುಲೆ ಎಂಚ ಸೇರ್ದನು. ಓ ಓ ಒಂದು ಚೂರು ಭಾರಿ ಬಂಗೋಡುಂಡು. ಮೆಲ್ಲ ಮೆಲ್ಲ ಗುಂಡಿ ತೂಲೆ. ಓ ಬಯ್ಯಕ್ಕ ಬಯ್ಯ ಸೂಪರೇ ಎಂಚಿನ ಹಿಂದಿಯ ಏನೇನಟ್ಟಿ ಹಿಂದಿ ಬರ್ಪುಂಡು. ಏ ಆತೆ ಅವು ಎಂಕ್ಲ ಬರ್ಪುಂಡು ಆತೆ. ಏ ಮೆಲ್ಲ ಮೆಲ್ಲ ಏ ಬಯ್ಯ ಮೆಲ್ಲೆ ಈರೆಂಕ್ಲೆ ಬೋಡಿ ಓ ಪೈಪ್ ಮೆಲ್ಲೆ. ಏರ್ ಮಾರೆ ಗುಜ್ಜೆ ಮಾತ ತಿಂದು ಬಾರ್ದಿರು ಮೆಲ್ಲ. ಓ ಭಯ್ಯ ಮೆಲ್ಲೆ ಭಯ್ಯ ಕ್ಯಾರೆ. ಏಕ್ ಪ್ಲೇಟ್ ನೂಡಲ್ಸ್ ಏಕ್ ಬಡ ಪೀಸ್ ಕಬಾಬ್ ಅವು ಆತೆ ನಮಗೆ ಹಿಂದಿ ಬೇಡ. ಕೆಸರು ಗದ್ದೆ ಕೆಸರು ಗದ್ದೆ ಕೆಸರು ಡೊಂಜಿ ದಿನ ಎಂಕಲ್ಲ ಎಲ್ಲ ಕೆಸರು ಡೊಂಜಿ ದಿನ ತೋಡು. ಓ ಅಲೆ ಎರೆಗಾನ್ ಇಲ್ಲಡೆ ಕನಕ ತೋತ ಮಾರೆ ನುಂಗಾದು ಎರಡು ಈ ಚಪ್ಪಲ್ ಮಿತ್ತದಿದ್ದು ಬು ಮಂಜುಮಲ್ ಬಾಯ್ಸ್ ಮೂಲು ವಾಕ್ ರಾಕ್ಸ್ ಲಾಪು ಜಾತ ಪಂಡ. ಏ ಮೆಲ್ಲ ಮೆಲ್ಲ ಮಿಕ್ಕಿ ಮೆಲ್ಲ ಕೆಸರು ಡೊಂಜಿದ್ದೀನಿ ಎಲ್ಲೆ. ಆ ಮಳೆ ಮಳೆ ಮಂಡೆ ಬುರು. ಏ ಅವೇ ನಂಚಿನಿ. ಹಾಂ ಏ ಯಾನ್ ಏನು ಕಮ್ಲದ ಇರು ಎರು ಬಿಡಿ ಅಲ್ಲ ಪೋಂಡಿಯಾ ವಾ ಒಲೆ ಧೋನಿ ಧೋನಿ ಸಾಗಲಿ ಮುಂದೆ ಹೋಗಲಿ ಏರಿಲ್ಲ ಜಾಲಲ್ಲಿ ಮೇಲೆ. ಏ ಕತ್ತಿರ್ಬಾರ್ದು ಕುಶಲ್ ಗೋಬಜಿ ಏರವು ಕತ್ತಿ ಕತ್ತಿ ಬನ್ನಿ. ಆಂತುಲ ಮೆಲ್ಲ ನಿಕಲ ಸೊಂಟು ಹೊಡ್ದಿರ್ತು ತೋಜು ನೆಜ್ಜಿಯ ಮೆಲ್ಲ ಮೆಲ್ಲ. ಏ ಜಾಗ್ರತೆ ಅಮ್ಮ ಸರ್ ಹಾಕಂಡ ಗಾಯ್ಸ್. ಕಡೆ ಪಂಡೆ ಮುಲ್ಪ ಗೂಗಲ್ ಮಾತ ಒಪ್ಪುನು ಒಂದು ಒಂದೇ ಗೂಗಲ್ ಇತ್ತಿನ ಭಾರಿ ಡೇಂಜರ್ ವಾ ಅಲ್ಪ ಅಲ್ಪ ಗೂಗಲ್ ಉಪ್ಪುನು ಪಂಡ್ರೆ ಆಪುಜಿ ನೆಟ್ಟೆ ಒಂದು ಎಂಗ್ಲು ಬರೋದಿತ್ತ ಪಂಡ ಎಂಕಲ್ನ ಕುಕ್ಕಿ ಪಾಡಿ ಪ್ಲೇಸ್ ನೆಟ್ಟೆ ಪೂರ ಬೋರೆ ಆಪುಂಡು ತುಲೆ ಚಂಡಿ ಚಂಡಿ ಆತ ಪೊನ್ನೆ ದಾದ ಕೊಟ್ಟುಕೊಂಡ. ದಾದನ ಕತ್ತಿ ಬೋಂಡ. ಓ, ನನ್ನ ನೆಟ್ಟು ನಾಡಿನಲ್ಲಿ ತಿಕ್ಕದು ಮಾರೆ. ಓಲ ಉಂಟು. ಹೊಡೆ ಬೋಡಲ್ಲ, ಕತ್ತಿ ಬೋಂಡ. ಹಾಂ ಗಾಯ್ಸ್, ಒಂಜಿ ಕತ್ತಿ ಬೋಂಡ ಎಂಕಲ್ನ. ಅಲ್ಲ, ಕೊಡೊಂಜಿ ದಾದ ತೊಟ್ಟೆಡ್ ಬತ್ತನಲ್ಲ, ಪಾರ್ಸಲ್ ಏರ ಕಡಪುಡಿಯರು ಝೊಮ್ಯಾಟೋದಕ್ಕೂ. ದಾದವ್ ಐತಾದಿ ಕಡೆ ಒಲ್ಪ ಉಂತಾವಚು ಉಂತಾವಚು ದಾದವ್. ಹಾ, ನಾನು ಒಂದೊಂಜಿ ಬಾಕಿ ಇತ್ತು. ಬಲ ಬಲ, ಮೆಲ್ಲ ಮೆಲ್ಲ ಮರ ಆಗ ಅಭ್ಯಾಸ. ಈ ಓಲ್ತು ಒಂದು ಬರ್ಪಿನ್ ಬೇ. ಓ ಅಂತಿಂದ ಎಂಗಲ ಒಂಜಿ ಕತ್ತಿ ಪೋತುಂಡು. ಏ ಉಂಡಾ? ಅವೇನು ತಿರ್ತು ಮಾಡೋದು ವಿಕ್ಕಿ, ಕತ್ತಿ ಅಲ್ಪನೆ ಬರೀಟುಂಡು. ಏ ಡೋರಾ ದಾನೆ. ಆ ಮಿತ್ತದ ಬೊಕ್ಕ ಮಾತ್ರ ಅಲ್ಲ ಕುಟುಂಜಲ್ಲ. ವಿಕ್ಸ್ ಬತ್ತನಲ್ಲ ವಿಕ್ಕಿ, ವಿಕ್ಸ್ ಪೌಂಡ್ಸ್ ಮೊನ್ನೆ ಒಂಚೂರು ಪಾಡಲ್ಲಿ ಪೌಂಡ್ಸ್ ಸುಮಾರು ಬರ್ಪುಂಡು. ಅದ ನೆಟ್ ನೆಟ್ ಪೂರ ಪೊನ್ನುಲೇನ ವಸ್ತು ಬರ್ಪಿನಿ, ಮೇಕಪ್ ದನಿ ಅಂಚಿ. ಏರ ಪಾರ್ಲರ್ ದೀತೀರ ಅಂದತ ಆತಮೆ? ಏರಲ್ಲ, ಪಾರ್ಲರ್ ಉಂಡು ಅಂಚಿ. ಏರ ಅವು ಎಲ್ಲ ಏರ ಅಂಚಿ ಪಾರ್ಲರ್ ದೀತೇರಿಯ ತೋಟ. ಹಾಂ, ಆರ್ನ ಪಾರ್ಲರಾ? ಓ ಓ ಓ ಮೆ ಓಲು ಏರ್ ಮಾತಾ. ಹನ್ನೊಂದ. ಅಂಗಡಿ ಗೊತ್ತಾನ. ಮೆಲ್ಲ ಮೆಲ್ಲ. ಮೆಲ್ಲ ಮೆಲ್ಲ, ನಿನ್ನ ಫ್ರೆಂಡ್ ಬಂದ, ಮೆಲ್ಲ ಮಾರೆ. ಪೈಪ್ ಪೈಪು. ಬಂದು ಕೆಸರು ದಿನ ನೀರು ಬಂದು. ಯಾಲ ಮುರಾಣಿ ಒಂಜಿ ಕೋಲ್ಡ್ ಕುಟ್ಟಿ. ಅಲ್ಪ ಅಲ್ಪ ಜಾಸ್ತಿ ಇಜ್ಜಿ, ನೆಟ್ಟು ಜಾಸ್ತಿ ಇತ್ತಂದೆ. ಫಾರ್ವರ್ಡ್ ಆಯ್ತಾ ಪೋಯ್ ನಾವು ನಮ್ಮತ್ತು. ಇದು ಲಾಸ್ಟ್ ಒಂಜಿ ಒರಿದಿನ ಇತ್ತೆ. ಅವು ದಯ್ಯ ಆತ ನನ್ನ ಮೋಸ್ಟ್ಲಿ. ಬೇರೆ ಆತನ. ಹಾಂ, ಭಯ್ಯ ಭಯ್ಯ, ಕೈಯ ಕೈಯ ಭಯ್ಯ. ಕೊನೆಯ ಪ್ರಯತ್ನ. ಕತ್ತಿ ಕತ್ತಿ, ಜಾಗ್ರತೆ. ಕತ್ತಿ ಜಾಗ್ರತೆ. ಮೆಲ್ಲ ಮೆಲ್ಲ ಅಡಿ. ಕತ್ತಿ ಆತನ, ಒಂಜಿ ಮೂವತ್ತೊಂದು. ಏ ಚಿಂತೋ, ಒಂದು ಲಾಗಿನ ಪಪ್ಪ ತೂಪುಜೇರತ, ಒಂದು ನಿನ್ನ ಪಪ್ಪ ತೂವ ಇರತ್ತ ಯೂಟ್ಯೂಬ್ ಶೀಲ್ಡ್ ದಿಕ್ಕಣ ಶೀಲ್ಡಾ. ಏರ್ ಪ್ರಥಮ ಹೋಟೆಲ್ ಮ್ಯಾನೇಜ್ಮೆಂಟ್ ಏರಿಯಾ. ನೀರು ನಮ್ಮ ನಿತ್ಯಾನಂದ ನಂದು. ಅವಿ ನೀರು ನೀರು ಬಿಡ್ತೀನಿ, ಬೇಲೆ ದಿಕ್ಕದ ನೀರು ಬಿಡ್ತೀನಿ ಅಂದ ಏನು. ಮತ್ತೆ ಮತ್ತೆ ನೀವು ತಿಂದೊಂದು ಬರ್ರೆ ಸುಲಭ, ಇಷ್ಟೊಂದು ಬರ್ರೆ ಚೂರು ಬಂದು. ಹಾಂ, ಫೋನ್ ಫೋನ್ಯಾ. ಹಾಂ ಅಯ್ಯ, ಮಲ್ಲ ಒಂಜಿ ಬಸ್ ಬೋನ್ ಆಗಲ್ಲ. ಒಂಜಿ ಕುಟುಂಬ, ಅವಿಭಕ್ತ ಕುಟುಂಬ, ಜಾಯಿಂಟ್ ಫ್ಯಾಮಿಲಿ ಯಾಕಲ್ಲ. ಓ. ಬಿಡು, ಒಲ್ಲ ಚಿಕನ್. ಒಲ ಕಿಶೋರ್ ಅಲ್ಪ ಇಪ್ಪು ಅಲ್ಪ ಉಂಡು ಕಿಶೋರ್ ಅಲ್ಪ ಅದೇ ಅಲ್ಪ ಜನ ಉಪ್ಪು. ಅಂದ ಕಿಸನ್ ನಲ್ಪ ಒಂಜಿ ಉಂಡು. ಹಾಂ, ಕಿಸನ್ ನಲ್ಪ ಉಂಡು. ಆಯ್ತಾ, ದೊಡ್ಡಪ್ಪ ಚಿಕ್ಕಮ್ಮ ತುಪ್ಪೋಡು. ಕಿಸನ್ ಕಿಸನ್. ಹಾಂ, ನಾನು ಕೊನೆಯ ಕ್ಷಣದಲ್ಲಿ ಹಾಂ. ಅಂದು. ಅಂದ ಹಾಣತ್ತ. ಹಾಂ, ನಾಳೆ ಪೂರ ಕುಟುಂಬ ಫೋನ್ ಆತ, ನನ್ನ ಪೂರ ಫ್ಯಾಮಿಲಿ ಇಲ್ಲ. ಹಾಂ, ನೀರು ಎಂದು ಕಮ್ಮಿ ಅಂತಲೇ ಅಂದು. ಇತ್ತಂಜಿ ನೀರು ಕೆಬಿ ಬಿಡ್ಲ ಕಾಣ್. ಹಾಂ. ನೆಟ್ಟು ಮಾತ್ರ ಬಾರಿ. ಏ ಎಂತ ಪೂರ ದೆಪ್ಪಲೆ ಆಪಂಡ. ಅಬ್ಬಾ. ಅಪ್ಪಂಡ ಆ ಪಿಲ್ಲರ್ಗೆ ಏತು ದಮ್ಮು ಕಟ್ಟುದು ಮಾರ್ರೆ. ಪಿಲ್ಲರ್ ದಂಬೆ ತುಪ್ಪೋಡು ಮಾರೆ. ಆ ಪಿಲ್ಲರ್ ಏತು ವರ್ಷ, 2 ತಿಂಗಳು ಮಾತ್ರ ಜೈನ್ ದಿನ ಬಂತು ಮಾರೆ. ನಾಲ್ಕು ಪಿಲ್ಲರ್ ಅಪ್ಪನ ಪುಸ್ತಕ. ಆಯ್ತು, ಸಬಾಸ್, ಭಾರಿ ಬೇಲೆ. ಸೂಪರ್. ಸೂಪರ್ ಬೇಲೆ. ಇಜ್ಜೆ ಎಲ್ಲ ಬರ್ಸ ಬರೊಂದು ಭಾರಿ ಬೇಲೆ. ಬಲ್ಲಗಟ್ಟಿ ಚಿರ್ಚಪ್ಪಿಯ ಉಂಟು they ಇಡ ಒಂದೊಂದು ಎಷ್ಟು ಬೇಲು ಮೇ ಎಲ್ಲ ಜಪ್ಪು ಜನ ತೂವೋಡು. ಅವು ಕಂಬ ತುಲೆಗೆ, ಅವು ಅವು ಕಂಗು ತುಲೆ. ನೆಟ್ಟಿದ್ದೆ ಓ ಮಾಲು ಇಂದು ಕಂಬ ಮಲ್ಲ ಕಂಗು ಮಾಲು. ಎಸ್ ರಾಘವೇಂದ್ರ ಅವರೇ, ಆತೇನಾ? ಎಲ್ಲ ಎಲ್ಲ ನಾಳೆಗೆ ನಾಳೆಗೆ ರೆಡಿ ಆಗ್ತಿದೆ. ಅವ ಫೈನಲಿ ಜತ್ತಾತ ಖುಷಿ ಅಣ್ಣ ಆಯ್ತಾ? ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಹೌದು. ಶೆಟ್ಟಿ ಪಡುಮೈಯವರು ಆಗಮಿಸಿದ್ದಾರೆ. ಅದು ಅಲ್ಲ, ಹಾಂ, ಆಯ್ತು, ಸವಾಸ್. ನೀರು ತಿಕ್ಕನ್, ನೀರು ತಿಕ್ಕನ್ ಇತ್ತ ಸರಿ ಅಣ್ಣ. ಕುಮಟ ಗುಂಟನ್. ಎಸ್, ಫೈನಲಿ ಏತು ಖಜಾ ಉಂಡು ಮರ ನೆಟ್ಟು. ಕಬ್ಬೆ ಕಬ್ಬೆ ಎಂತಿನ ಮಾತ ಪನ್ಪರ. ಕಂಗು ಗಟ್ಟಿ ನೀರು ಅವಳು ಬಾರಿ ಗಟ್ಟಿ ಕಟ್ಟದೇರೋ ಹತ್ರ ಬಾರಿ ಖುಷಿಯಾನ್. నీకు దాదాపు కట్టవండి తిప్పున్నావే దాదాపు నీకు రెండు జన. ಎಲ್ಲ ಕೆಸರು ಒಂಜಿ ದಿನ ಆಯ್ತು ಅವರ ಬೇಲೆ ಅದು ಬತ್ತಿನಿತ್ತೆ ಪಂಡ ಕಂಡದ ಬೇಲೆ ಅವನಿತ್ತೇನೆ ಪಂಡ ಪ್ಲ್ಯಾಗ್ ಅವು ಒಪ್ಪೋ ನೆಟೆ ಮಡಲ್ದಲ್ಲಿ ಪೂರ ಇಂಚಿ ಇಟ್ಟು ಬರಡ ದೇವನಾಗ. ಕೆಲವು ಮಡಲ್ ಕುಬೇರ್ದ ಜಾರದು ಪುನ್ ಕೆಲವು ಮಂಡೆ ಬಿಡ್ನ ಚಾನ್ಸಸ್ ಉಂಡು. ಅಬುಡ್ಲೆ ಎಲ್ಲೆ ಎಂಕಲ್ಲ ಕೆಸರು ಒಂಜಿ ದಿನ ಕೊಣರ ಕೊಣರ ಬಿಟ್ಟು ಒಂಜಿ ಪ್ಲೇಸ್ ಅಲ್ಪದ ಎಲ್ಲದ ವೀಡಿಯೋ ಎಲ್ಲ ಪಾಡುವೆ. ಇನ್ನು ಏರ್ ಮಾತ ಬೇಲೆಗೆ ಇತ್ತಿರ್ತು ಏರ್ ಬೊಕ್ಕ ಎರೆಗನ ಪೆಲ್ಲಕಾಯಿ ಮಾತ ಬೋಡಿತ್ತು ಇಂಚಿ ಬಲೆ ಎಂಕಲ್ಲ ಅಂಚಿ ಉಂಡು ಅತ್ತು ಬಾಕಿ ದೊಡ್ಡ ಉಪ್ಪುಂಡು ಅತ್ತು ಪನ್ಯ ಒಂಚೂರು ಜಾಸ್ತಿ ಉಂಡು ಒಂದು ತೋಜು ನಿಂಗೆ. ಅಂಚ ನೆಕ್ಸ್ಟ್ the video ಈಗ ಬಾಯ್ ಬಾಯ್. ಅಂಚನೆ ಏರ್ ಮಾತ್ರ ನಮ್ಮ ಒಂಜಿ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಒಂಜಿ ಮಲ್ಪಲೆ, ಗಂಟೆ ಬಟ್ಟನ್ ಒಂಜಿ ಬೊಟ್ಟುಲೇವೆ ಜೋರಾತ್. ಬಾಯ್.